ದಾದ ಪೋಪುನು ಹಾಂ ಪೋಯ್ ನೀರು ಫುಲ್ ಆತನ್ ಪೋಯ್. Hi friends, good morning, welcome back to my channel. Baba ಲತ್ತನೆ ತುಲ್ಲಿ they ಕೊಯ್ಯಾರೆ ಮಸ್ತ್ ಉಂಡು ಲತ್ತನೆ. ಅಲ್ಲಲ್ಲಿ ಶುಲ ಬತ್ತೀನಿ ನೀರು ಪತ್ತಾರೆ ದೈಕ್ಲಿಗೆ. ಲತ್ತನೆಲ್ಲ ಮುಲ್ಲ ಉಂಡು ಈ ಮೆಟ್ಲ ಮಲ್ಲ ಮಲ್ಲ ನಮ್ಮುಲ್ಲು. ಲಿಶು ಬೈದೆ ಸುಮಾರು ದಿನ, ಸುಮಾರು ದಿನದ ಬೊಕ್ಕ ಲಿಶು ಬೈದೆ ನಮ್ಮುಲ್ಲು. ಇಂದ ನಮ್ಮುಲ್ಲೊಂಜಿ ಲತ್ತನೆ ಕೊಯ್ಪಿನೆಟ್ ಬ್ಯುಸಿ ಆಯ್ ನಮ್ಮುಲ್ಲೊಂಜಿ. ಇಂದ ಏತ್ ತಿಕ್ಕನ್. ನಮ್ಮ ಉಳ್ಳು ಎಲ್ಲಿ ಬಾಲ ಕೊಯ್ಯೊಚ್ಚಿ ಅವ ಮಲ್ಲೆತ್ತನ್ನ ಮಾತ್ರ ಕೊಯ್ಲ ಪಾರ್ಸಲ. ಇಂದ ಏತ್ ತಿಕ್ಕುಂಡತ ಮುಲ್ದಿಲ್ಲ ಮುಲ್ದಿಲ್ಲ ಬಲ ಬಲ್ಲ ಇಂದ. ಓ ಮಲ್ಲುಂಡು ಇಜ್ಜಿ ಇಜ್ಜಿ ಇಜ್ಜಂತೆ ತುಲ್ಲಲ್ಲ ಕಟ್ಟಾಣದ ಪತ್ತನು ಅವತ್ತೋಡು ಅವತ್ತು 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 ಅವು ನನ್ನೆಲ್ಲ ತೋರಾವಡು ಅವು ಪೆಜ್ಜಿ ತಿರ್ತದೀನ ಅವಳು ಹತ್ತು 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 ಅಲ್ಲ ಮೂಲಂಜಿ ನಕೋ ಇಲ್ಲ ಮೊಲ್ಲ ಬಿಗ್ ಕೊಯ್ಲ ಇಂಚ ಬತ್ತ. ಹ್ಞೂ ದೇಪು ಉಂದುಲ್ಲ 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 ರಡ್ಲ ಕೊಯ್ಲ. ಹ್ಞೂ ಕೊಯ್ನ ಮುಲ್ದಿಲ್ಲ ಕೈ ಬಚ್ಚುನತ್ತ ನಿಕ್ ಮುಲ್ದಿಲ್ಲ ಬಾಬಾ. ಹ್ಞೂ ಎಟ್ಟದಿಲ್ಲ ಕಾಯತ ಎಂಚ ಉಂಡು ಜೋಕುಲು ಎನ್ನೋಡು ನೇರಳೆ ಪರ್ದು ಬಂದು ಐಡ್ದಲ ದಷ್ಟ ಪುಷ್ಟ ಎತ್ತು ಶೋಕುಂಡು ತಿಯರೆ. ರಿಷು ಪನ್ಪುನು ದೊಡ್ಡಮ್ಮ ಎಂಕಲ ಚೂರು ಇಲ್ಲಡೆ ಕೊರ್ಲೇವೆ ತಿನಿಯರೆಗೆ. ಅವು ತಿನ್ಪಿನ ಕಾಯಿ ಅತ್ತವೆ ಅವು ಪ ನಮ ತಿನಿಯರೆಜ್ ಪಕ್ಕಿ ಮಾತ್ರ ಅವೇ ಬೊರ್ಚಪ್ಪ. ಅವು ಯಾನ್ಲ ತಿನ್ಪುಜಿ ಇರ್ಲ ತಿನರೆಜ್ಜ ಅವೇ ಚಿಚ್ಚಿ ಅವು ಅವೇ. ದೊಂಬು ಬತ್ತನ ಇತ್ತ ನೀರಲ್ಲಿ ಅತ ಆತ ಪಕ್ಕ ದೊಂಬು ಬತ್ತನ ಮಾರೆ. ಛೇ ಹ್ಞೂ ಆ ಕೈ ಬತ್ತುಚಿ ಆತನಾ ಓಲು ಅವು ಸೀತಾಫಲ ತೆಗ್ಗಲ್ನಿ ಮಾರ ಇಚ್ಚಿ ಸೀತಾಫಲ ಆತುಚಿ. ಬಾಬಾ ನಮ್ಮ ಗುಜ್ಜೆ ಬೂಡ್ದು ಮರರ್ದು ಮಿತ್ತರ್ದು ಐಟ್ ಫುಲ್ ಮಂತದಿಲ್ಲ ಫುಲ್ ಆಡು ಫುಲ್ಲು ಫುಲ್ಲು ಅಂಚದಿಲ್ಲ. ಹಾಂ ಹಾಂ ಕಜಿ ಮನ್ಪ ಲತ್ತಾನೆ ಬೋಡೈಕ್ ಬಾಲೆ ನೀರು ಮೈಪು ದಿಲ್ಲಪ್ಪು ದಿಲ್ಲ ದಿಲ್ಲ ತಿರ್ತದಿಲ್ಲ ದೊಂಬು ಗಾಪು ಜಪ್ಪ ಲತ್ತಾನೆ ಪತ್ತೊನ್ಲೆ ಅಂದಿತ್ತೆ ಬುಡ್ದೆ ಪೋತ್ವ ಪಕ್ಕಿ ಗೊಂತು ಅತೆ ನೆ ಮುಲ್ಲೊಂಜಿ ಕೊಯ್ಲೆ ಇಂದು. ಹ್ಞೂ ಬುಲೇದು ನಾವು ಕಟ್ ಮಂತ್ ಕೊರ್ಪೆ ತುಗೆ ತುಗೆ. ಹಾಂ ಎಂಕುಲು ದಾದ ಕಂತ ತೂಲ ಕಜಿಪ ಅನ್ಪಾರೆ ನಿಕ್ಲೆ ಗೊತ್ತುಂಡಾ? ಆಯ್ತುಲ ಲತ್ತಾನದ ದೈಕ್ ನೀರು ಸಮೇತ ಮೈತೆ ಕಜಿಪ ಅನ್ಪಾರೆ ಲತ್ತಾನೆ ಬೊರ್ಚ ದಾದಿ ಪೂ ಪೂ ಅತ್ತೆ ಲತ್ತನದ ಪೂವು ತೂಲ ಏತ ಲತ್ತಾನೆ ಒಂಜಿ ಕಜಿಪಾವು ಅದೇ ಮಗ ಎಂಕಲಲ್ಲಿ ಸುಗ್ಲ ಉಪ್ಪುಗಾರಿ ಲತ್ತಾನೆ ಉಪ್ಪುಕಾರಿ ಎಂಕ್ಲೆ ಉನಿಯಾರದೆ ಎಂಕ್ಲೆ ಗುನಿಯಾರ. ವಾವ್ ಶೋಕುಂಡತೆ ಕಲರ್ ಡಬಲ್ ಶೇಡೆಡ್ ಶೋಕುಂಡಲ್ಲ ಡಬಲ್ ಶೇಡ್ ಲಕ ಶೋಕುಂಡು. ವಾವ್ ಸತ್ಯ ಡಾರ್ಕ್ ಆರೆಂಜ್. ವಾವ್ ಮಸ್ತ್ ಫ್ಲವರ್ ಆತನತೆ. ಹಾಂ ಶೋಕುಂಡತೆ ಅವ ಆತುಜ ಅವೆಲ್ಲ. ಇಂದೆ ಮೂಲು ಬ್ರಹ್ಮ ಕಮಲದ ಮುಗ್ಗೆ. ಎನ್ನ ಬ್ರಹ್ಮ ಕಮಲದ ದೈಕ್ ದಾದನ ಹುಷಾರಿಜ್ಜಿ ಪೂರ ಇರೆ ಸೈ ಒಂದುಂಡು. ಕಾಯ ನೆಲ ನೆಲ್ಲಿದ ಕಾಯಿ ನೆ ತಡಿ ಟಿಪ್ಪುನ್ ಕಾಯಿಂದ ತಶ್ಪ ಬ್ಯಾನಿಕ್ಕಿಂದ ಬ್ಯಾಕ್ ಸೈಡ್ ಇಡಲ್ಲ ತಗ ಬುಡಿಗೆಚ್ಚಿನ ಕಾಯಿ ಇಂದ ಕಾಯಿ ತಿನ್ನೋಡು ತಂಪು. ನಂದು ಇಂಚ ಕಾಯಿ ತಿನ್ಪಿನ್ ಲಿಚ್ಚೋ. ಇರತ್ ಇರತ್. ಇಂದ ನಮ್ಮಲ್ಲಿ ಕಾಯಿ ಉಂಡತ್ತ ಒಂದು ಪೆಜ್ಜಿ ತಿನ್ ಇಂದ ಪೆಜ್ಜಿ. ಅಂಚಿನ ಮಾತ್ರ ತಿನ್ಪಿನಿ. ಪೆಜ್ಜಲ್ಲ ದೊಡ್ಡ ಕೆಟ್ಟು ಪೊಯ್ ಬೆಗರು. ಹಾಂ, ಕಷಾಯ ಮಂತರ. ಪೊಯ್ ಬೆಗರುನತ. ತೂಲಗೆ ಪೋಗೆ. ತೂಲ. ಕಮಲ ತುಲ. పందిది నన్ను కమ్మనే నూజಿ ಅಮ್ಮನೆ ಮಾತ. ನಮ್ಮ ಮರತ ಪೆಲ್ಲಕಾಯಿ ಬೋರ್ದುನ್ ಪರ್ನದನ್ನ ತುಲ ಬೊಟ್ಟೈಕ್ ಬೊಟ್ಟಿಗೆ ಪಂದೀಜ. ಬೊಟ್ಟಿಗೆ ನೆಕ್ ಬೊಟ್ಟಿಗೆ ಬೊಟ್ಟಿಗೆ ಪಂದೀಜ. ಚೂರು ಕಪ್ಪಾತು. ಅವನ್ ಚೂರುಂಡ ಪಂದವೆ. ಅಲ್ಲೇ ಚೂರು ತಿಂಚನ್. ಆ ಅಂಚ ಕಲ್ಲರ್ ಆವಡ ಬೊಕ್ಕ ಪರ್ನುನ ಆ ಬೊಕ್ಕ ತಿನ್ಕಾನ ಇತ್ತ ಪೂಜಾದ ತಿನಾರ ಎಲ್ಲ ತಿನ್ಕಾನ ನಿಕ್ ಬೋಡ ಅರ್ಧ ಬೋಡ ನಿಕ್. ಒರ್ಚಿ ನಿಕ್ ಯಾವ ಬಗನ್ ಇಲ್ಲ ಕಲ್ಪಂಚಲ್ಲ ಒರ್ಚಿ ಕೊನೊಚಿ ನಿಕ್ ಒರ್ಚಿ. ಅರ್ಧ ಕೊನಪೆ ಪನ ಅನ್ನಡ ಅರ್ಧ ನಿಕ್ ಅಣ್ಣಗ ಅರ್ಧ ವರ್ಷ ಲಿಶುಗು ಬೋರ್ಡ್ ಕೊನಪೆ ಪನ್ ದೊಡಮ್ಮ ಕೊರ್ಪೆ ಪನ್ ದೊಡಮ್ಮ ಹಿಂಗ್ ಕೊರ್ಪೆ ಪನ್ ಪನ್ ಹೌದಾದಪ್ಪು ಅಲ್ಲ ಪಾಲ್ ಹಿಡ್ದಾದ ನುಂಗರ್ದಿ ತಿಂತುಲ್ಲ ಮೂಲ್ ಮೂಲ್ ಮಿತ್ತ ಇದಾಗ್ತಲ್ಲ. ಪೆಲಕಾಯಿ. ಆ? ಪೆಲಕಾಯಿ ಅಂತಿಲ್ಲ ನುಂಗ ದೀತ. ನಿಕ್ಕುಲ ನುಂಗರ ದೀತರ. ಅಲ್ಲೇ. ಪೆಲಕಾಯಿ ಎತ್ತಿಯ ಪೆಲತರಿಯ. ಪೆಲಕಾಯ. ಪೆಲತರಿ. ಪೆಲಕಾಯ್ದ ಸೀಡ್. ಕಜಿಪು ಪಾಡಿಯಾರ. ಎಂಗುಲ ಎಂಗುಲ ಕಡಿಮೆ. ದೀತಾರ ದಾದಕ್ಕೆ ದೀತಿ. ಅಲ್ಲಿ ದೋಂಟಿ. ದಾದ ಕೊಯ್ಯಾರ ದೋಂಟಿ ಕುಕ್ಕು ಮಾತ ಖಾಲಿ ಆಯ್ತು ಲಿಚ್ಚು. ಒಂಜಿ ತೋಜಿಜ್ಜಿ. ಒಂಜಿ ತೋಜಿಜ್ಜಿ ಕುಕ್ಕು. ಅಕ್ಕಮ್ಮೆ ದರ್ಶನ ಅಂದೆ ಹಾ ಒಂದು ಬಂದಿದೆ. ಓ ಪರ್ನದನ್. ಪುಡಾದು. ಪೆಲಕಾಯಿ ಪರ್ನದನ ಇದ್ದಪ್ಪು ಪುಡದನ ಪರ್ನೀಜತ. ಪುಡಾದು ತೂಕ ಏಪ ಪರ್ನನ್ ತೂಕ. ಅದೇ ರೋಡ್ ದಕ್ಕಪತಿ. ಎಲ್ಲ ಪರ್ನುನ. ತೋಂಜು ರೋಡ್ ದಪ್ಪತುಕ. ಏ ರಾಣಿಯಾ? ಉಂಟುಲೆ. ಅವು ರಾಣಿ. ಜಪ್ಪ. ಈ ಮೆಟ್ ಬರ್ರಿ. ಓ ಲಿಜ್ಜಿ. ಓ ಲೆಜ್ ಪೂರ ಖಾಲಿ ಆತನ್ ಮರಟ್ಟ ಪನ್ ನನ್ನ ಬಪ್ಪೆ ಸೊಟ್ಟು ಜಿಂಜ ಕುಕ್ಕ ಅಲ್ಲ ಪನಿಗೆ ಎಂಕ್ಲೆ ಜಿಂಜ ಕುಕ್ಕು ಬೋಡ್ ಪನ್ ಆಪುಂಡು ಬೊಕ್ಕ. ಬಗಿಂಜ. ಆಯ್ತು ಇಲ್ಲಡ ಕೊನಾರೆ ಬೋಡು ಜಿಂಜ ಅಲ್ಲ ಅವ. ಬಗನ್ನ ಅಂದುಲ ಕೊಲ್ಲೆ. ಆವುಲ ಕೊರ್ಪೆ ಲೀಚಿ ಆತ ಯಾನ್ ದಾದ ಅಂಡಲ ನಿಕ್ಕು ಕೊರ್ಪೆ ಅವ ಜಂಬುಂಡ ಮಗ ತಾಲ್ದುಂಡ ತೂಲ ತೂದು ಬಲ್ಲ ಚಪ್ಪಲ್ ಪಾಡ್ದಲ್ಲ ಅಲ್ಪ ವರ್ಷ ಚಪ್ಪಲ್ ಹಾ ಉಂಡ ಆತನ ಲೀಚು. ತೂಲ ಲೀಚು ಏತ್ ಮಲ್ಲ ಏತ್ ಮಲ್ಲ ತಷ್ಟು ಅವು ಇಪ್ಪಡಿ ಏತ್ ಮಲ್ಲ ಆತನ್ ಪನ್ನೆ ಅಂದ ಏತ್ ಏತುಂಡು ಸಿ ಆತೇನ. ಐನುಂಡು. ಐನುಂಡ ಲಿಚ್ಚು ಲಿಚ್ಚುಗು ಬರ್ಚತ್ತ ನಿಕ್ಕು ಬರ್ಚತ್ತ ಜಂಬು. ಲೀಚು ಓ ಲೀಚು. ಅವಿತ್ತ ತಿನ್ನಿಯರ ಆಪುಜಿ ಮಗ ಚೂರು ಮಲ್ಲ ರಡ್ಡ್ ಲೀಚುಗು ರಡ್ಡ್ ನಂಕ್. ಲೀಚು ಮಲ್ಲ ಆವಡವು ಅವ ಐಡ್ ಬೊಕ ತಿನ್ಕ. ದಾದ ಬಚ್ಚಿರೇನಾ ತಶ್ಪ. ತಶ್ಪ ಐಡಕನ ತೋಷ್ಪಾಗೆ ತೋಷ್ಪಾಗೆ. ಅವಲಿಜ್ಜ ಬಾಲ್ ಬುಕ್ಕದ್ದು. ದೇಖ್. ತುಪ್ಪ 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 ಪಚ್ಚ. ಎಂಚಿತ ತಿನ್ಪುನೈ ತುಕ ಎಂಚ ತಿನ್ಪುನ್ ತುಪ್ಪ ಹೋಗೆ ಎಂಚ ಉಂಡು ಎಂಚ ಉಂಡು star star fruit ದಾರೆ ಪುಳಿ ಎಸಲ್ ಪುಳಿ ಪನ್ಪೇರು ಬಾರಿ ಟೇಸ್ಟ್ ಬೊಕ್ಕಲ ಎಲ್ಲೋ ಕಲರ್ ಆವಡು ಮಸ್ತ್ ಎಡ್ಡೆ ಬೊಕ್ಕ ಜಾಂಡೀಸ್ ಮತ್ತು ಜ್ವರ ಬತ್ತಿಪ್ಪುನತೆ ಅಕ್ಲೆ ಬೊಕ್ಕಲ ಎಡ್ಡೆಗೊಂದು ಉಪ್ಪು ಪಾಡ್ದು ಮಾತ ತಿನ್ನಂಡ ಒಂತೆ ಕಟ್ ಮಂತುದೆರ್ ಉಂದು ಉಪ್ಪಾಡು ಪಾಡಿಯರೆ ಉಂದು ಉಪ್ಪು ನೀರಿಡ್ ಪಾಡಿಯರೆ ತರ್ಲಿದಲಕ ಕಾಯಿ ಮುಂಚೆ ಶುಂಠಿ ಪಾಡಿಯರೆ ನೆಕ್ ಕಡೆದ್ ಪಾಡಿಯರೆ ಪಂಡೆ ಮಸ್ತ್ ಇತ್ತು ಅವೇ ಮಾಮಿಲ ಆಂಟಿಲೇನಿ ಶಾಲೆ ಪೋದಿತ್ತೆರ್ ಅಲ್ಪ ಕ್ಲೀನಿಂಗ್ ಮಂತಾರೆ ಆಂಟಿಗೆಲ್ಲ ಅಡಿಗೆ ಸ್ಟಾರ್ಟ್ ಅಂಚ ಕೊಯ್ಯಿನಿಗೆ ಬೊಕ ಶಾಲೆಡ್ಲ ಪಾಡ್ದಿಯೆರ್ ಉಪ್ಪಾಡರ್ ಅಂಚ ಟೀಚರ್ ಒಂತೆ ಮಾಮಿಗ್ಲ ಕೊರಿಯೆರ್ ಅಂಚ ಮಾಮಿ ಪತ ಮಲ್ತೆರ್ ಎಂಕ್ಲೆ ಬಾರಿ ಇಷ್ಟ ಉಂದು ಮಕ್ಲೆಗ್ ಇಷ್ಟ ಪತ್ತ ಪತ್ತ ತಿನ್ನುವೆರ್ ಕೊರ್ನ ಹೊರನೆ ಇತ್ತೆ ತಿಂದು ದೀಲೆತ್ತ ಚಿನ್ನು ಕಟ್ಟೇನು ಅಮ್ಮ ಬೊಕ್ಕ ತಿನ್ಪ ಬಯ್ಯ ರಡ್ಡು ಲಿಶು ಪೋಯೆ ದೊಡ್ಡನೊಟ್ಟಿಗೆ ಆಯ್ಕೊಂಡು ರಡ್ಡು ಕೊಟ್ಟು ವಾ ದೊಂಬಿತ್ತಂಡಿ ತಡೇಗ ಮುಗಲಣ ಅಂಡ ಶೆಕೆಟ್ ತಡೆ ಉಜ್ಜಿ ಮಕ್ಳೆ ಮಧ್ಯಾಹ್ನದ ಜಿಗುಜ್ಜೆದ ಕಜಿಪುಡು ಸೇರುಜಿ ಎಂಚಿನ ಎಗ್ ಬೇಯ್ಪದ ಎಂಜನ ಮಂತೊಂದು ಬೇಡ ಬೋಂಡ ಮಧ್ಯಾಹ್ನ ಜೀಗುಜ್ಜೆ ಗಸಿ ಮಂತದಿನಿ ಆಯ್ತು ಒಂತೆಪ್ಪುನು ದಾಲ್ ಸಾರುಂಡು ಅಂತೆ ಎಗ್ ಬೋಂಡಗೆ ನೆಕ್ ದಾದಪುರ ಪಾಡ್ದ ಒಂದು ಫ್ರೈ ಆಯ್ನಾನ ದಾದಪುರ ಪಾಡ್ದ chilli powder turmeric powder ಉಪ್ಪು ಇವಾಗ ಮುಲ್ಪ ನೀರುಳ್ಳಿ ಫ್ರೈ ಮಾಡ್ದೀಗ ಅವೈತ ಮಿತ್ ಪಾಡಿಯರ್ನ ಮಿತ್ ಮಾಡಿರ ಚೂರು ಸ್ಪೆಷಲ್ ತುನಗಾಸೆ ತಿನ್ನೋಡ ಬೊಕ್ಕ ಬೊಕ್ಕ ಇತ್ತ ಮುತ್ತಾರೆ ಇಜ್ಜಿ ನಮ್ಮಲ್ಲ ಅಡಿಗೆ ಮನ್ಪುನಗ ಬರ್ಪರತ ಉಪ್ಪು ತೂವಡೆ ಎಂದು ಆಯ್ತೆ ನಿನಗೆ ಅಪ್ಪಣ್ಣ ಪೂರ ರೆಡಿ ಆಯ್ಬೇಕ ಲೆಪ್ಪರ ನಿಕ್ಕಲ ಮುಂಚಿದ ಬಡಿತ ಘಾಟ್ ಡಾಪುಜಿ ಅಲ್ಲ ನೀರುಳ್ಳಿ ನೀರುಳ್ಳಿ ಟೇಸ್ಟ್ ಮಂದ್ ಮಂದ್ ಕಾರ್ಲು ಏನ್ ಕಾಪುಜಿ ಘಾಟ್ ತೆಮ್ಮ ಬರೋದು ಆಂಡ ಅವು ಆತಜಿ ಫ್ರೈ ಆತ ಆನಿಯನ್ ಪೂರ ಐತ ಮಿತ್ ಪಾಡ್ ಬಾರಿ ಶೋಕುಡು ರೆಡಿ ಮಂತದ ಇತ್ತಾರು ವರ್ಷ ಒನಸ್ ಪಾಡಂ ಪೋಯ್ ಆಯ್ತಾ. ಒಂಜಿ ಒಂದು ನಮ್ಮ ರಾಣಿನ ತೆತ್ತಿ, ಒಂದು ಅಂಗಡಿದ ತೆತ್ತಿ. ಡಿಫ್ರೆನ್ಸ್ ಎಲ್ಲ ಗೊತ್ತಾ? ಒಂದು ರಾಣಿನ ಅವ ದೆಪ್ಪು ವರ್ಷ ನಂದು ಅದೇ ದಿಯೊಂಪು ಒಂದು ರಾಣಿ ನಾಯಿಗಾಣ್. ನಾನೊಂದಿಲ್ಲ ಇದು. ಹ್ಞೂ ಒಂದು ಪಪ್ಪ ಕಾಣತ. ದೊಡ್ಡ ಅದಕ್ಕೆ ಮಸಾಲ ಉಂಟು ಜಿಗುಜ್ಜೆ ಬಿಡ್ಚನಿಕ್ ದಾಲ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತೆ ಈ ವ್ಲಾಗ್ ನೀಟಾಗಿ ಎಂಡ್ ಮಂತಂದುಲ್ಲೆ. ನಾನು ಎಲ್ಲೇದ ವ್ಲಾಗ್ ತಿಕ್ಕಗ.